ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಜೋಡಿ ವಕೀಲ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಬಾಲೆದ ಕೆಬಿ ಕುತ್ತುನಂಚಿನ ಒಂಜಿ ಕ್ರಮನ್ ಮಂತೊಂದುಲ್ಲ ಇಲ್ಲಡೆ ಆಚಾರ್ಲೇನೆ ಇಲ್ಲಗೆ ಎಲೆಯ್ದ ದಾಯಪಂಡ ನಂಡ ಗೋಲ್ಡ್ ಶಾಪ್ಡ್ಲ ಕೆಲವು ಕಡೆ ಮನ್ಪೇರು ಅಣೆಂಕುಲು ಇಲ್ಲಡೆ ಮನ್ಪುಗ ಅಂದು ಬಾಲೆದ ಕುಜಲ್ದೆಪ್ಪನ ಕ್ರಮಲ್ ಇಲ್ಲಡೆ ಮಂತಿತ್ತ ಈ ಗಣಪತಿ ದೀದು ಇಲ್ಲೇ ಮಟ್ಟ ಒಂಜಿ ಕ್ರಮ ಮಂತದು ಅಂಚಾದೊಂದು ಬಾಲೆದ ಕಿಬಿತ ಭೀಮಾ ಗೋಲ್ಡ್ ಹೊಡೆದು ಕಂದಿನಿ ಎಂಗಳ ಆ್ಯನಿವರ್ಸರಿಗೆ ರಕ್ಷಣೆ ಕೊಡ್ತೀನಿ ಅಂಜಿನ ಫೋಟೋ ಎಂಕ್ ಭಾರಿ ಇಷ್ಟ ಅಂದ್ ಫೋಟೋ ನೆಡ್ದುಂಬಲ ಪಂದಿತ್ತಾನು ಅಂಚಾಯ್ತ ಬಾಲೆಗ್ ಕೆಬಿ ಕುತ್ತಾರೆ ಆಚಾರ್ಲು ಬತ್ತೇರು ರವಿ ಅನ್ನೆ ಬಂದದು ಬಾಲೆದ ಕೆಬಿಕ್ ಮಾರ್ಕ್ ಪಾಡೊಂದುಲ್ಲೆರ್ ಕರೆಕ್ಟ್ ಅಡೆಗೆ ಪಿನ್ ಮನ್ಪೆರೆ ಅಂಚಾದ್ ಅಂತೂ ಮಸ್ತ್ ಮಂಡೆ ಬೆಚ್ಚಲ ಆವೊಂದುಂಡು ಪಾಪ ಏತ್ ಬೇನೆ ಆಪುಂಡದಾನ ಬಾಬಾಗ್ ದಾಲ ಮನ್ಪುಲಕ್ ಇಜ್ಜಿ ಕ್ರಮ ಮನ್ಪೊಡೆತ ತುಕ ಪಾಪ ಬಾಲೆ ಮಸ್ತ್ ಬುಲ್ತಲ್ ಮಸ್ತ್ ಬೇಜಾರುಂಡು ಮಾತ ಪೆಮ್ಮನಕ್ಲೆಲ್ಲ ವಾಪುಂಡೆ ದಾಯಪಂಡ ಜೋಕುಲು ಇಲ್ಲೇ ಜೋಕುಲು ಬುಲಿಪ್ನೇನು ತೂಯರೆ ಇಷ್ಟಪಡ್ಪುಜೀರಪ್ಪ ಅಮ್ಮೆ ಅಂಚಾದ್ ಪಾಪ ಅವು ಕೆಬಿ ಕುತ್ತವನ ಕ್ರಮ ನಮ್ಮ ಮನ್ಪೊಡೆ ಆಪುಂಡು ಇತ್ತೆನೆ ಮಂತುಂಡ ದಾಯೆ ಗೆಡ್ಡೆ ಪಂಡ ಐತೆ ಒಂಚೂರು ಕೆಬಿ ದಪ್ಪ ಕಮ್ಮಿ ಇಪ್ಪುಂಡು ಬೊಕ್ಕ ಚೂರು ಮಲ್ಲ ಬೊಕ್ಕ ಜಾಸ್ತಿ ಬೇನೆ ಆಪುಂಡು ಅಂಚಾದ ಎಂಕ್ಲು ಬೇಗ ಒಂಜಿ 5 ತಿಂಗೊಳ್ಳಿ ಮನ್ಪುಗ ಅಂದ್ ಅಣ್ಣ ನಮಕ್ಕೆ ಕಂಟ್ರೋಲ್ ಆಯ್ತು ಎಂಗ್ಲ ನಡ್ಚಂತಲ್ಲ ಕಣ್ಣು ನೀರು ಬರೋಂಚ ಕಲೆನ್ ಸಮಾಧಾನ ಮನ್ಪುನಾನೆ ಒಂಜಿ ಮಲ್ಲ ಸಾಹಸಾದಿತ್ತನು ಮಾತೆರ್ಲ ಇತ್ತೇರು ಪಂಡ ಫ್ಯಾಮಿಲಿ ಪೂರ ಬೊಕಾರ್ ಕಿವಿ ಕುತ್ತದೆ ಬೊಕ ಬೇದ್ದಾಲಂಚ ಮುಟ್ಟಾಯ್ಜೇರು ಎಣ್ಣೆ ಉಪ್ಪುರ ದಾಲಜ್ಜಿ ಖಾಲಿ ನೀರು ಚೂರು ಮುಟ್ಟಾಯ್ರ ಆತೆ ಅಂಚದ ಭಾರಿ ಎಕ್ಸ್ಪರ್ಟ್ ಇತ್ತೇರು ಮಸ್ತ್ ಖುಷಿ ಆಂಡ್ ಭಾರಿ ಒಂಜಿ ಎಡ್ಡೆ ರೀತಿಡ್ ಮಂತ್ ಕೊರಿಯರು ಫ್ಯಾಮಿಲಿ ಮಾತ ಇತ್ತೇರು ಎನ್ನ ಪೊಪ್ಪಮ್ಮ ಅಲ್ನ ಪೊಪ್ಪಮ್ಮ ಆಂಟಿ ಬೊಕ 2 ಜನ ಅಲ್ನ ಮೆಗ್ದಿ ಎನ್ನ ಮೆಗ್ದಿ ಮಾತೆರ್ಲ ಇತ್ತೇರು ಅಂಚಾದ್ ಮಸ್ತ್ ಖುಷಿ ಆಂಡ್ ಬಾರಿ ಪೊರ್ಲುಡಿ ಒಂಜಿ ಕ್ರಮಲ ಮುಗಿಣಂದು ರಪ್ಪಾಣಿ ಎಂಕುಲು ಒಂಜಿ ಅರ್ಧ ಗಂಟೆ ಪೂರ ಆವೊಂದಿತ್ತ ಬಾರಿ ಒಂಜಿ 10 ನಿಮಿಷಡ್ ಮುಗಿತು ಕೊರಿಯರ್ ಮಸ್ತ್ ಖುಷಿ ಆಂಡ್ ಬೊಕ ನಮ್ಮ ಗಣಪತಿ ದೀದಿತ್ತಿನಂಚಿನ ಅರಿ ಬೊಕ ಬಚ್ಚರಿ ಬಜ್ಜೆ ವೆನ್ಪುರ ಅರೆಗ್ ನಮ್ಮ ಕೊರ್ರೆ ಉಂಡು ಬೊಕ ಒಂಜಿ ಕಾಣಿಕೆ ರೂಪಡ್ಲ ಕಾಣಿಕೆ ಎಲ್ಲ ಕೊರ್ರೆ ಎತ್ತುಂಡು ನಮ್ಮ ಮನ್ಪುನ ಒಂಜಿ ಕ್ರಮ ಒಂಜಿ ಬತ್ತಿನಕ್ಲೆಗ್ ಒಂಜಿ ಅಕ್ಲೆಗ್ ಮರ್ಯಾದೆ ಕೊಡ್ದು ಮಾನ್ನದಿಗೆ ಮನ್ಪುನಂಚಿನ ನಮ್ಮ ತುಳುನಾಡ ಸಂಸ್ಕೃತಿ ಅಂಚಾದ್ ಮಸ್ತ್ ಖುಷಿ ಆಂಡ್ ಏರೆಗಾಂಡ್ಲ ಬೋಡಿತ್ತಿನ ಪನ್ಲೆ ಎಂಕುಲು ಡಿಸ್ಕ್ರಿಪ್ಷನ್ ಮೇರ್ನ ಕಾಂಟ್ಯಾಕ್ಟ್ ಪಾಡು ಅತನ ಕಮೆಂಟ್ ಪಾಡ್ಯರ್ನಾನೆ ಎಂಕುಲು ಅರ್ನ ಕಾಂಟ್ಯಾಕ್ಟ್ ಕಡಪುಡುವ ಥ್ಯಾಂಕ್ ಯು ರವಿ ಅನ್ನ ಇರಗ್ ಬಾರಿ ಪೊರ್ಲುಡು ಮಂತ್ ಕೊರಿಯರ್ ಒಂಜಿ ಕ್ರಮನ್ ಅಂಚಾದ್ ಅರೆನೊಂಜಿ ಕಡಪುಡ್ದು ವರ್ಕ ಹಿಡ್ದು ಬೊಕ್ಕ ನಮ್ಮ ಒಂಜಿ ಒನಸ್ತ ಕ್ರಮನ ಮುಂದುವರಿಸಾಗ ಒಪ್ಪ ರಿಕ್ಷಾ ಬದ ಮತ್ತಿತ್ತೀರ ಅರ್ಮಣ ರಿಕ್ಷಾ ತಿತ್ತೀರಿ ರೀಸೆಂಟ್ ಅದು ಅಂಚಾದ್ ಯಾನ ರಿಕ್ಷಾ ಬಿಡದೆ ಮಸ್ತ್ ಸಮಯ ದುಂಬಾಡ ಕೊರೋನಾಡ್ದು ದುಂಬು 1.5 ವರ್ಷ ರಿಕ್ಷಾ ಡ್ರೈವರ್ ಅದು ಬೆಂದಿತ್ತೆ ಅಂಚಾದ್ ಮಸ್ತ್ ಸಮಯ ಬೊಕ್ಕ ಕೊಡೋರ ಒಂಜಿ ಏನ ಪಡ ಜಸ್ಟ್ ಅಂಗಡಿಗೆ ಬೋಯಿರತ್ತೆ ನಂಚ ರಿಕ್ಷಾಡಿಗೆ ಬೋದು ಬರ್ಕ ಅಂದು ಅವನು ನೆನಪುನ ರೀಕಾಲ್ ಮಾಡ್ಬೋದ ಅಂಚಾದ್ ಮಸ್ತ್ ಖುಷಿ ಆಂಡ್ ಆಯ್ತು ಒಂಜಿ ಖುಷಿ ಬೇದೆ ದಯಾಪಂಡ ದುಂಬು ರಿಕ್ಷಾಡ್ ಬೇನೊಂದು ಪುನಗಲ ಇರೋಡು ಪ್ಯಾಸೆಂಜರ್ಸ್ ಎಲ್ಲ ತುಂಬ ಓಪನ ಒಂಜಿ ಅಕ್ಲೆ ಒಂಜಿ ಎಡ್ಡೆ ಸರ್ವಿಸ್ ಕೊರ್ಪುನ ಒಂಜಿ ಖುಷಿ ಐಟಿತ್ತಿನ ಖುಷಿ ಓಲಜ್ಜಿ ದಯಾಪಂಡ ನಮ್ಮ ಪ್ರತಿಯೊಂದು ಬೇರೆಲ್ಲ ಮಸ್ತ್ ಖುಷಿ ಮಂತನ ಅವು ಒಂಜಿ ದಾದ ಪನ್ಪೇರು ನಮಕ್ ಐತೆ ಒಂಜಿ ತೃಪ್ತಿಯೇ ಬೇತೆ ಅಂಚ ಮಸ್ತ್ ಸಮಯದ ಒಕ್ಕ ಇತ್ತು ಒಂಜಿ ರಿಕ್ಷಾ ಪೋದು ಬತ್ತೆ ನೆಕ್ಸ್ಟ್ ಕೊಡೋರು ಏಪೋ ತುಂಬ ತಿಕ್ಕೊಂಡು ಮನಸ್ಸಿಗೆ ಕೋರ್ದ ಗಜ್ಜಿ ರೆಡಿ ಆವೊಂದುಂಡು ಕೋರ್ದ ಗಜ್ಜಿ ಮನ್ಪುಗ ಅಂತ ಎಂಕುಲು ಪ್ಲ್ಯಾನ್ ಪಾಡ್ದಿತ್ತ ಅಂಚಾದ್ ಮಾತೆರ್ಲ ಸೇರ್ದು ಮಂತೊಂದುಲ್ಲೆರ್ ಮೊಲೆ ಒಂಜಿ ತಾರ ಇತ್ತಿನ ಪಂಡ ಬಾರಿ ಇಷ್ಟ ಗಡಿ ಗಡಿ ತಿನ್ನೊಂದು ಉಪ್ಪಲು ಬಾಬಲ ಜೆತ್ತಲ್ ಪುಲ್ತು ತಿಂಚಲ ಸಮಾಧಾನ ಅಂತದು ಅಂಚಾದ್ ಜೆತ್ತನ ನಿದ್ರೆಡ್ ಒಂಚೂರು ಬೇನೆ ಗೊತ್ತಾಗ್ಬಿಚ್ಚು ಅಂಚ ಜೋಕ್ಲಿಗೆ
ಬೊಕ್ಕ ಲಕ್ಕಿ ಬೊಕ್ಕ ಎಂಕುಲು ಪಂಡ ಮುರಣಿ ಕಟೀಲ್ ದೇವಸ್ಥಾನ ಅನ್ನಪ್ರಾಶನಾಲೆಗ್ ಮಂದಿತ್ತ ಐದು ಬೊಕ್ಕ ಇಲ್ಲಡ್ ನುಪ್ಪು ಕೊಡ್ತಿದ್ದೆ ಅಂಚ ಅವಲ ಇನ್ನೇ ಮುಗಿತು ಬಿಡ್ಕಂದು ಆಕ್ರಮಲ್ಲ ಮಾತೆಲ್ಲ ಒಟ್ಟಿಗೆ ಉಪ್ಪುನಾಗ ಅಂಚದ ಅವೇನು ಅಂಚಿ ಮುಗಿತು ಬಿಟ್ಟು ಬಾಲೆಗ್ ನುಪ್ಪು ಕೊರ್ಪುನಂಜಿ ಐತೆ ಒಂಜಿ ಖುಷಿಯೇ ಬೇತೆ ದಾಯಪಂಡ ಇಡಿ ಮುಟ್ಟಾಲು ಪೇರು ಮಾತ್ರ ಪರೊಂದಿತ್ತಿ ನಂಚಾದ ಇಂಗುಲ ಕಾತೊಂದಿತ್ತ ಅಲ್ಲಿಗೆ ಇಂಚಿನ ಸಾಲಿಡ್ ಐಟಮ್ಸ್ ಏಪ ಕೊರ್ರೆ ತಿಕ್ಕೊಂಡು ಪಂಡ ಅಂಚಿನ ನುಪ್ಪು ನನ್ನ ರಾಗಿ ಸರಿ ಪುರ ಕೊರ್ರೆ ಉಂಡು ಅಂಚಾದ ಡಾಕ್ಟ್ರ್ಲ 5 ತಿಂಗಳು ಬೊಕ್ಕ ಕೊರ್ರೆ ಬಂತೇರು ಇನ್ನಿಡ್ ದಿವಸ ಪಂಡ ಕ್ರಮ ಸ್ಟಾರ್ಟ್ ಮಂತೀನಿ ಇಂಕುಲು ಜಸ್ಟ್ ಒಂಚೂರು ಅಂಚ ಮಾತೆರ್ಲ ಮಸ್ತ್ ಎಕ್ಸೈಟೆಡ್ ಆದಿತ್ತೀರು ಕೊರ್ರೆ ದಾಯಪಂಡ ಮಾತೆರೆಗ್ಲೊಂದೊಂಜಿ ಖುಷಿಯೇ ಜೋಕ್ಲೆಗ್ ಒನಸ್ಕೊರ್ಪುನ ಕ್ರಮ ಬಂದಾಗ ಚೂರು ಚೀಪೆಲ್ಲ ಕೊರ್ರೆತ್ತು ಪಂಡ ಜಸ್ಟ್ ಒಂಜಿ ಮುಟ್ಟಾಯರ ಆತೆ ಬೊಕ್ಕ ಇತ್ತೆ ಮೊರಣಿ ಆತೆ ಕುಜಲ್ಲ ದೆತ್ತಿತ್ತ ಎಂಕುಲು ಬಾಲೆದ ಅದೇ ಒಂದು ಬೊಕ್ಕ ಪನ್ ಬ್ಯಾನ್ ಕಂಟಿನ್ಯೂ ಟು ನೆಕ್ಸ್ಟ್ ನೆಟ್ ಕ್ಲಿಪ್ಪುಡು ರೀಸನ್ ಅಂಚನೆ ಹಂಗೆ ಕೊರಿ ಬೊಕ್ಕ ಬಾಲೆದ ಅಪ್ಪೆ ಕೊರಿಯಲು ಐದು ಬೊಕ್ಕ ಅಜ್ಜರ ಅಜ್ಜಿನಕುಲು ಪೂರ ಒಂಜಿ ಕೊರ್ದು ಬಾಲೆಗೊಂಜಿ ಆಶೀರ್ವಾದ ಮಂತದೆ ಅಂಚ ನಿಕ್ಲನ ಮಾತೆರ್ನಲ ಆಶೀರ್ವಾದ ಬೋಡು ಬಾಲೆಗ್ ಕೆಲವು ಪಂಡ ಜೋಕುಲು ಪಂಡ ಹಂತ ಹಂತವಾದ ಬುಲೆ ಒಂದು ಪೋಪುನ ಟೈಮ್ಡು ಅಕ್ಲೆ ಕೆಲವು ಕ್ರಮಲೇನು ಮನ್ಪೆರಪುನ ಒಂಜಿ ಕೆಬಿ ಕುತ್ತಾನ ಆವಡ್ ಕುಜಲ್ ದೆಪ್ಪುನ ಆವಡ್ ಬೊಕ್ಕ ಅವೆ ಅನ್ನಪ್ರಾಶನ ಅಂದುಪುರ ಅಂಚಾದ್ ಒಂದು ಮಾತ ಪೊರ್ಲುಡು ಆನಂದನ ಮಾತ ಅಪ್ಪೆ ಮನಕ್ಲೆ ಒಂಜಿ ಖುಷಿ ಬೇತೆ ಅಂಚಾದ್ ದೈವದೇವರನ ಆಶೀರ್ವಾದಡ್ ಮಾತ ಪೊರ್ಲು ಯಾವೊಂದುಂಡು ಬೊಕ್ಕ ಜೋಕ್ಲೆಗ್ ಪಾಪ ದಾಲ ಗೊತ್ತುಪ್ಪುಜಿ ನಮ್ಮ ಅಪ್ಪೆ ಮೆಂಚಿನ ಮನ್ಪುನ ಐಕ್ ಪಾಪ ಒಂದೊಂದು ಪೋಪೆರು ಬೊಕ್ಕ ಇಂದುಲಾತೆ ಐತೆ ನೊಪ್ಪುದ ದುಪ್ಪಡು ಬೊಕ್ಕ ರಾಗಿದ ದುಪ್ಪಡು ಅವು ಪಂಡ ಅಕ್ಲೆಗ್ ಪೂರ ಅವು ಪೂರ ಪೊಸತ್ ಐನಡ್ದಾರ ಅಕ್ಲೆಗ್ ಐತ ರುಚಿ ವರನ್ನೇ ಇಷ್ಟ ಆಪುಜಿ ಪೋಂದು ಚೂರು ಅಭ್ಯಾಸ ಆಪುಂಡು ಎಂಕುಲ್ಲ ಪಂಡ ಐಕ್ ಜಾಸ್ತಿ ಬೇತೆ ಈ ಕಲ್ಸಕ್ಕರೆ ಪೂರ ಮಿಕ್ಸ್ ಪನ್ಪೆರು ಕೆಲವೆರು ಎಂಕುಲು ಪಂಡ ಸ್ಟಾರ್ಟಿಂಗ್ ಬೊಡ್ಚಿನ ಡಾಕ್ಟರ್ಲ ಪಂದಿತ್ತೇರು ಸ್ಟಾರ್ಟಿಂಗ್ ಬೊಡ್ಚಿನ ಅಂಚಾದ್ ಪೋನ್ ಅಕ್ಲೆಗ್ ಅಭ್ಯಾಸ ಆಪುಂಡು ವರನ್ನೇ ಏರೆಗ್ಲ ಅವಲ ಇಷ್ಟ ಆಪುಜಿ ನಮಕ್ಲಾತೆ ಅಂಡ ಬಾಬಾಗ್ ಪೋಂದು ಇಷ್ಟ ಆವೊಂದು ಎಂಗಳೊಂಜಿ ನಂಬಿಕೆ ತುಕ ಬೊಕ್ಕ ಅಂಚಲ ಅಂದು ಐಜಿಂದಾಂಡ ಒಂಚೂರು ಕೆಂಪು ಕಲ್ಸಕ್ಕರೆ ಚೂರು ಪಾಡ್ನ ಐದು ಕೋರ್ದ ಕಜ್ಜಿ ಪುಡ್ಲಾತೆ ರಡ್ಡು ವೆರೈಟಿ ಮಂತಿತ್ತ ಒಂಜಿ ಸುಕ್ಕಲ ಪುಳಿ ಮುಂಚಿಲ ಬೊಕ್ಕ ಪಾಯಸ ಮಂತಿತ್ತ ಅಂಚಾದ್ ಮಾತೆರ್ಲ ಪೊರ್ಲುಡು ಒಂಜಿ ತುಳು ಪಿಕ್ಚರ್ ತೂವೊಂದು ಮನಸ್ಸು ಮಂತೊಂದುಲ್ಲೆರ್ ಅಂಚಾದ್ ಮಾತೆರೆಗ್ಲ ಮಸ್ತ್ ಖುಷಿ ಆಂಡ್ ಎಂಕ್ಲೆಲ್ಲ ಮಸ್ತ್ ಖುಷಿ ಆಂಡ್ ಮತ್ತು ಬತ್ತಿನಲ ಬೊಕ್ಕ ಕ್ರಮಲ ಪೊರ್ಲುಡು ಆಂಡ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಕೋಡದ ವ್ಲಾಗ್ ನಿನಗೆ ಕಂಟಿನ್ಯೂ ಮಂತದಲ್ಲ ಇದೆಲ್ಲ ಅಪ್ಪೆಲ ಮಗಲ್ಲ ಮ್ಯಾಚಿಂಗ್ ಮಾಡ್ದಿರು ಫುಲ್ ಕೇಸರಿ ಮೇಯ ಆತು ಅಂಚಾದ್ ಬಾಬದ ಕುಜಲ್ ದೆಪ್ಪುನ ಮೊರಣಿ ಕುಜಲ್ ದೆತ್ತಿತ್ತ ಇಂಕುಲು ಪಂಡ 5ನೇ ತಿಂಗೊಳ್ಡೆ ಬಾಲಿದ ಕುಜಲ್ ದೆಪ್ಪುಗಂತ ಪ್ಲ್ಯಾನ್ ಮಂತಿದ್ದ ದಾಯ ಪಂಡ ಇಜ್ಜಿನ ಹೆಚ್ಚಾದ 1 ವರ್ಷ ಮುಟ್ಟ ಕುಜಲ್ ದೆಪ್ಪುಜೇರು ಎಂಕುಲು ದಾದ ಪಂಡ ಕುಜಲ್ಡು ಪಿರವಾಡು ಫುಲ್ ಗಂಟು ಆದಿತ್ತನು ಅಂಚಾದ್ ಫುಲ್ ಕುಜಲ್ ದೆತ್ತಿ ಬೊಕ್ಕನೆ ಸರಿ ಆಪುಂಡು ಮಂಡಿರು ಕೆಲವರು ತಾಳ್ದು ಪೋಪುಂಡು ಮಂಡಿರು ಅಂಡ ಅವು ಆಯ್ಜಿ ಮಸ್ತ ಅಂಚೆನಿತ್ತನು ಬೊಕ್ಕ ಅವು ಜಾಸ್ತಿ ಆವೊಂದು ಪೋಂಡು ಅಂಚಾದ್ ಬೊಕ್ಕ ಕುಜಲ್ ದೆಪ್ಪುಗ ಅಂದು ಕುಜಲ್ ದೆತ್ತು ಅಂದು ಹೇರ್ ಫಾಲ್ ಆದಿತ್ತು ಬೊಕ್ಕ ಪಂಡ ಪಿದೇಡ್ ಇಂಚ ದೇವಸ್ಥಾನಡ್ ಪೂರ ಕುಜಲ್ ದೆಪ್ಪೇರು ಅಲ್ಪ ಪಂಡ ಅಮಸರಡ್ ದೆಪ್ಪರು ತಿಲ್ಲೆ ಬಾಲೆತ ಅಂಚಾದ್ ನಮಕೊಂಚೂರು ಪೋಡಿಗ್ಯಾನ್ ಬೊಕ್ಕ ಗಾಯ ಪೂರ ಜಾಸ್ತಿ ಆಂಡ್ ನನಗೆ ಕಷ್ಟ ಆಪುಂಡು ಐಕೋಸ್ಕರ ಇಲ್ಲಡೆ ಇಲ್ಲೇ ಕ್ರಮ ಅಂತದ್ದು ಗಣಪತಿದು ಇದು ಅವು ಕುಜಲ್ ಪೂರ ದೆತ್ತದು ಬೊಕ್ಕ ಅವೇನು ಕುಜಲ್ನ ಬೊಕ್ಕ ಇನ್ನು ಬಗ್ಗೆ ಧಾನ್ಯ ಪೂರ ಕೆಲವು ಕ್ರಮ ಉಂಡು ಅವು ನೀರೇ ತೊಟ್ಟಿಗೆ ಒಂದು ಪರಪ್ಪುನ ನೀರು ಪೂರ ಬುಡ್ರೆತ್ತನು ಅವು ಪೂರ ಮಂತನು ಅಂಚಾದ್ ಐಡು ತುಂಬು ಕಟೀಲ್ಡು ಅನ್ನಪ್ರಾಶನ ಪೂರ ಆದಿತ್ತನು ಅಡೆಗೊಂಜಿ ರಡ್ಡು ಬೇಲೆ ಕಂಪ್ಲೀಟ್ ಆದಿತ್ತನು ಬೊಕ್ಕೊಂಜಿ ಕೆಬಿ ಕುತ್ತವನಂಜಿತ್ತನು ಅವು ಹೆಂಗು ಲಾಸ್ಟ್ ಟೈಮ್ ಪೋನಾಗ ಬೆಟ್ರ್ ಬಂದಿತ್ತೇರು ಇತ್ತೆ ಬುಡ್ಚಿ ಜುಲೈ 7ಕ್ಕೆ ಡೇಟ್ ಕೊಡ್ದಿತ್ತೇರು ಅಂಚಾದ್ ಕೋಡೆ ಕೆಬಿ ಕುತ್ತವನಲ ಕ್ರಮ ಪೂರ ಆಂಡನೆತ್ತಲಿ ಕೋಡೆದ ತೂಪದ ವ್ಲಾಗ್ಡ್ ಕೋಡದ ವೀಡಿಯೋಡು ನೆಟ್ಟೆ ಈ ವಿಡಿಯೋಡು ಎಂಡು ಮಾತ ಕ್ಲಿಪ್ಸ್ ನಿಕ್ಲು ಆಲ್ರೆಡಿ ತೂತಾರೆ ಅಂಚಾದ್ ಮಸ್ತ್ ಖುಷಿ ಆಪುಂಡಿತ್ತು ತೂಯರೆ ನಾನು ಕುಜಲ್ ಒಂಚೂರು ಫುಲ್ ಬತ್ತನ 1 ವರ್ಷದ ಬರ್ಡೇಗ ನಾ ಕರೆಕ್ಟ್ ಆಪುಂಡು ಕಂಪ್ಲೀಟ್ ಆಪುಂಡು ಪೊಣ್ಣು ಬಾಬನಕ್ಲೆ ಕುಜಲ್ ಇತ್ತನ ಮಸ್ತ್ ಬರ್ಲು ಅಂಚಾದ್ ಇತ್ತೆ ಪಾಪ ಕಿನ್ನಿ ಬಾಬಾ ಜೈದ ಆಗ್ತದೆ ಗಟ್ಟಿ ನಿದ್ರೆಡುಲ್ಲ ಕೂಕುರು ಬಾಸ್ ಅಂಚದ ಇತ್ತೆಲ್ಲ ನನಗೆ ಜೆಪ್ಟಾದ ಬೊಕ್ಕ ವ್ಲಾಗ್ ಒಂದು ಕಂಟಿನ್ಯೂ
ಮೀನು ಫ್ರೈ ಮೀನು ಫ್ರೈ ఇంకా ಮೀನು ಕಜ್ಜಿ పోను ఎందుకు కోళ్ళు కలిపి వండుకోవాలి ಮೀನು ಫ್ರೈ ಆവുന്നുണ്ട് ಮೀನಿಂದ ಕಜ್ಜಿಪ್ಲ ಮೀನು ಫ್ರೈ ಮಸಾಲ ರೆಡಿ ಆവുന്നുണ്ട് ಇದು ಬಂಗುಡೆ 150 4 ಕೊರ್ದಿತ್ತೇರಿ ಬರ್ತಾರೆ ಬೊಕೊಂಜಿ ಮಾಂಜಿ ಕೊರಿಯರಂತೆ ಮೋಕೆಡ್ ಅಂಚಾದ ಮಸ್ತ್ ಥ್ಯಾಂಕ್ ಯು ಇಲ್ಲ ತಕ್ಕ ಪಂಡದು ನಮ್ಮ ಚಿಲಿಂಬಿ ಹಿಡಿದು ಚೂರು ಎದುರು ಬನಗಲ್ಪಂಚಿ ಪೆಟ್ರೋಲ್ ಪಂಪ್ ಉಂಡು ಪೆಟ್ರೋಲ್ ಶೆಲ್ ಅಂದ ಐತ ಬರಿಟ್ಟು ಮೀನು ಮಾರೋದು ಉಪ್ಪಿರಾರು ಎರೆಗಾನ ಓಡಿತ್ತು ನಲ್ಪ ಪೋಲೆ ಮೀನು ದೆತಂಡ್ರೆ ಶೋಕುಂಡ ಮೀನು ಫ್ರೆಶ್ ಇತ್ತು ಬಂಗುಡೆ ನಾನು ತಿನ್ ಬೊಕ್ಕ ದೇಪಂಡಿತ್ತೆ ಬಾರಿ ಕಷ್ಟ ಫ್ರೆಶ್ ತಿಕ್ಕೇರೆ ಅಂಚಾದ ಮೀನ್ದ ಫ್ಯಾನ್ಸ್ ಮೊಕ್ಕಲು ಮೀನ್ದ ಫ್ಯಾನ್ಸ್ ಯಾನ್ ಚಿಕನ್ದ ಫ್ಯಾನ್ ಲಿಂಬೆ ಬಲಿಯ ಬೋನ್ ಯಾನ್ SRR ಮಸಾಲ ಅಂತೀನಿ ಅವೆಡ್ಡೆ ಯಾನ್ SRRದ ಫ್ಯಾನ್ ಪ್ರಮೋಷನ್ ಮಾಸ್ಟರ್ ಏನು ಮುಲ್ಪ ಜೂನಿಯರ್ ಸೀನಿಯರ್ ಅಡಿಗೆ ಅಂತಂದಿಲ್ಲ ಕೊಡೊಂಜಿ ಜೂನಿಯರ್ ಮೂಲಲ್ಲೇ ಇರ್ತದೆ ಈ ವ್ಲಾಗ್ನು ಇಡೆಗೆ ಮುಗಿತೊಂದುಲ್ಲ ಬಾಲೆಲ್ಲ ಜತ್ತಲು ಮಾತೆರೆಗ್ಲ ಥ್ಯಾಂಕ್ ಯು ಈ ವ್ಲಾಗ್ನು ತೂಯಿನಿಕ್ ದಯಮಂತದ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಅಂಚನೆ ಎಂಗ್ಲ ಈ ಒಂಜಿ ಚಾನಲ್ಗೆ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸೊಲ್ಮೆಲು.